ಮಾತೆರೆಗಳ ನಮಸ್ಕಾರ. ಎನ್ನ ಆರ್ಟ್ ಆ್ಯಂಡ್ ನಾಲೆಜ್ ಗುರು ಯೂಟ್ಯೂಬ್ ಚಾನಲ್ಗೆ ಸ್ವಾಗತ. ಇನ್ನಿತ ಸಂಚಿಕೆ ತುಳು ಅಕ್ಷರಲೆನ್ ಕಲ್ಪುಗ ಎಸಳು ರೆಡ್. ಎಸಳು ಒಂಜೆತ್ತ ಪಾಠ ಮಸ್ತ್ ಜನಕ್ಕೆ ಇಷ್ಟ ಆಗ್ತದೆ. ಸುಮಾರು ಜನ ಕಾಲ್ ಮಲ್ತೇರು, ಸುಮಾರು ಜನ ಮೆಸೇಜ್ ಮಲ್ತೇರು. ಮಾತೆರ್ನಲ ಪ್ರೋತ್ಸಾಹಗೂ ಎನ್ನ ಉಡಲ್ ದಿಂಜಿನ ಸೊಲ್ಮೇಲು ಸದಾ ನಿಕ್ಲೇನ ಪ್ರೋತ್ಸಾಹ ಇಪ್ಪಡು. ಅಂಚನೆ ಪ್ರತಿ ಊರಿಲ್ಲ ತುಳು ಅಕ್ಷರಗಳನ್ನು ಕಲ್ಪರೆ ನಿಕ್ಕಲು ಸ್ಫೂರ್ತಿಯಾವೋಡು. ಅಂಚನೆ ಎನ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಂದಿನಕ್ಲು ದಯದೀತು ಸಬ್ಸ್ಕ್ರೈಬ್ ಮಲ್ಪುಲೆ. ನೋಟಿಫಿಕೇಷನ್ಗೋಸ್ಕರ ಬೆಲ್ ಐಕಾನ್ ಪ್ರೆಸ್ ಮಲ್ಪುಲೆ. ಪರಶುರಾಮ ದೇವರನ ಸೃಷ್ಟಿಯಿಂದ ಪನ್ಪುನ ಈ ನಾಡು, ಕರ್ಮದ ಭೂಮಿ ಶ್ರಮದ ಭೂಮಿ ಈ ನಾಡು, ಬರವುಗು ಬುದ್ಧಿಗು ಎಡ್ಡೆ ಪುದರ್ ಪಡೆಯಿನ ಈ ನಾಡು, ಏತೊಂಜಿ ಸೆಲೆಬ್ರಿಟಿ ನಕ್ಲಿನ ವಿಶ್ವಗೆ ಪರಿಚಯ ಮಲ್ತಿನ ಈ ನಾಡು, ಈ ನಮ್ಮ ಪುಣ್ಯಭೂಮಿ ಪೆರ್ಮೆದ ನಮ್ಮ ಈ ತುಳುನಾಡು. ನನ್ನ ಪಾಠ ಶುರು ಮಲ್ಪುಗ. ವ್ಯಂಜನಲು ರೆಡ್ಡು ವಿಧ. ಒಂಜಿ ವರ್ಗೀಯ ವ್ಯಂಜನಲು, ಎರಡನೇದಾದ ಅವರ್ಗೀಯ ವ್ಯಂಜನಲು. ಈ ಸಂಚಿಕೆಡು ವರ್ಗೀಯ ವ್ಯಂಜನಗಳನ್ನು ಎಂಚ ಬರೆಪುನು ತೆರಿಪಾದ ಕೊರುವಂದಿಲ್ಲ. ಕ ಇಂಚ ಬರೆಪೇರು, ಇಂಚ ಕೊನತದು ಇಡೆಗೆ ಎಡ್ಡು ಅನ್ಪೋಡು. ತುಳುತ್ತ ಕ ತುವರೆ ಕನ್ನಡದ ದ ಅಕ್ಷರದ ಲೆಕ್ಕನೆ ತೋಚುಂಡು. ಸುಮಾರು ಜನ ಪಂಟೇರು ಯಾನು ಗೀಟ್ ಪಾಡ್ದು ಬರೆದು ಧ್ವಜಪವನ ಹಿಡ್ದ ಹತ್ರ ಅಕ್ಷರ ನೀಟಾದ ಸುಲಭವಾದ ಬರೆಯರೆ ಹಾಪುಣಂದು. ಇಂಚೆನೆ ಪ್ರಾಕ್ಟೀಸ್ ಮಲ್ಪುಲೆ. ಖ ಅಕ್ಷರ ತುಲೆ ಸುರುಕು ಸುರುಳಿ ಪಾಡ್ದು ಶುರು ಮಲ್ಪಡ ಹಾಕೊಂಡು ಇಂಚ ಕೊನತದು ಇಂಚ ಕೊನೋಡು. ಗೀಟು ಪಾಡ್ತದೆ ಸುರುಳಿನ ಸುರುತ್ತ ಗೀಟುಗಳ ಮಧ್ಯದ ಗೀಟುಗಳ ತಾಗದ ಬರೆಯುವುದು. ಗ ಬರೆಯವರೆ ದಾಲ ಬಂಗ ಇಚ್ಚಿ ಇಂಚ ಕೊನತದು ಇಂಚ ಕೊನ ನಾಡು. ಉಲ್ಟಾ ಎಸ್ ಬರೆಯಲು, ಇಂಗ್ಲೀಷದ ಎಸ್ ಬರೆಯಲಿಕ್ಕ. ಘ ಬರಿಪುನ ತುಲೆ ರೆಡ್ನೆ ಮಧ್ಯದ ಗೇಟ್ ಹಿಡಿದ ಶುರು ಮಾಡ್ತದೆ. ಇಂಚ ಕೊನತದು ಮಿತ್ತು ಕೊನತದು ಅಲ್ಲೊಂದು ಸುರುಳಿ ದಲಕ ಪಾಡು ತಿರ್ತು ಮುಟ್ಟ ಬರ್ತದೆ. ಇತ್ತೆ ಎಂಡು ಅನ್ಪೋಡು. ಜ್ಞ ಎಂಚ ಬರೆಪು ಮಂಡ ಕನ್ನಡದ ಈ ಬರೆಯ ಲೆಕ್ಕ. ಮಧ್ಯದ ಗಿಟ್ಟಿಡ ಶುರು ಮಾಡ್ತದೆ ಕುಡಂಜಿ ಸುರುಳಿ ಮಧ್ಯದ ಗಿಟ್ಟಿಡದ ಮಿತ್ತಿರದು ಬರೋಡು. ಕ ಖ ಗ ಘ ङ. ಚ ಬರೆಪುನು ಇತೇಕ್ಲು ಖ ಬರೆಯಿರುತ್ತೆ ಅಂಚನೆ ಆಂಡ ಸುರುಕು ಸುರುಳಿ ಕೊರ್ರೆಚ್ಚಿ ತಲೆ ಅವು ಖ ಸುರುಳಿ ಕೊರೆದು ಬರೆಂಡ ಅವು ಖ ಹಾಕೊಂಡು ಸುರುಳಿ ಕೊರಂದೆ ಬರೆಂಡ ಚ ಚ. ಮಧ್ಯದ ಗೀಟಿರದ ಶುರು ಮಾಡ್ತದೆ ಇಂಚ ಕೊನತ್ತು ಇಂಚ ಕೊನೋಡು. ಚಾತ ಲೆಕ್ಕನೆ ಬರೆದು ಕನ್ನಡದ ಊತ ಅರ್ಧ ಸೇರಿಸೋದು ಬರೆಯೋಡು.
ತುಲೆ ಚಾತಲೆಕ ರಡ್ನೇ ಗೀಟ್ ಹಿಡಿದು ಸ್ಟಾರ್ಟ್ ಮಾಡ್ತದ್ದು ಚಾತಲೆಕ ಬರೆಯೋದು ಕೂಡ ತಿತ್ಕೊಂಡದ್ದು ಕನ್ನಡದ ಹೂ ಉಂಡತೆ ಆಯ್ತಾ ಅರ್ಧ ಬರೆಯೋದು ಒಂದು ಛ ಜ ಜ ತಿರ್ತಿರ್ದು ಶುರು ಮಲ್ತದು ಎಮ್ಮದ ಲೆಕ್ಕ ಬರ್ತದೆ ಊತ ಕನ್ನಡದ ಊತ ಅರ್ಥ ಬರೆಯೋದು ತಿರ್ತಿರ್ದು ಸುರುಳಿಕೊಳ್ತದ್ದು ಎಮ್ಮದ ಲೆಕ್ಕ ಬರ್ತದೆ ಬೊಕ್ಕ ಊತ ಅರ್ಧ ಬರೆಯೋದು ಮಧ್ಯದ ಗೀಟಡೆ ಶುರು ಮಲ್ತಂಡ ಮಧ್ಯದ ಗೀಟಡೆ ಎಂಡ್ ಆಪ್ ಝ ಝ ಬರೆಪನು ಕನ್ನಡದ ಗಾತ ಲೆಕ್ಕ ಶುರು ಮಲ್ತದು ತಿರ್ತು ಸುರುಳಿಕೊಳ್ದು ಕೂಡ ಬೀತ ಲೆಕ್ಕ ಕನ್ನಡದ ಬೀತ ಲೆಕ್ಕ ಜಾಯಿಂಟ್ ಮಲ್ತು ಬರೀಲಿಕ್ಕೆ ಬರೆಯೋಡು ಗಾತ ಲೆಕ್ಕ ಶುರು ಮಲ್ತದು ಸುರುಳಿಕೊಳತದು ಕನ್ನಡದ ಬೀತ ಲೆಕ್ಕ ಬರ್ಕೊಂಡು ಕನ್ನಡದ ಅರ್ಧ ಬಿ ಜಾಯಿಂಟ್ ಮಲ್ತಿ ಲೆಕ್ಕ ತೋಜು ನ್ಯಾ ನ್ಯಾ ಬರೆಪನು ತಿರ್ತದ ಕೊನತದ್ದು ಎಮ್ಮದ ಲೆಕ್ಕ ಬರೀತು ಕುಡೊಂಜಿ ಎಮ್ಮದ ಲೆಕ್ಕ ಬರೀತು ತಿರ್ತ ಮುಟ್ಟ ಕೊನೋಡು ಗೀಟ್ ಕುಡೊಂಜಿ ಎಮ್ಮದ ಲೆಕ್ಕ ಬರ್ಕೊಂಡು ತಿರ್ತ ಮುಟ್ಟ ಕೊನೋಡು ತುಳುಟು ಒಂದು ಮಲ್ಲಾಕ್ಷರ ಅಂದೆ ಪನೋಲಿ ಛ ಛ ಜ ಝ ಞ ಟ ಟ ಬರೆಪನು ಇಂಗ್ಲೀಷದ ಎಸ್ ಅಕ್ಷರದ ಲೆಕ್ಕನೆ ಆಂಡ ಒಂತೆ ಕ್ರಾಸ್ ಮಲ್ತು ಬರೆಯೋಡಪ್ಪ ತೋಲೆ ಇಂಗ್ಲೀಷ್ ಎಸ್ ಅಂತ ಇಂಚ ಬರೆಪ ಅವೇನ ಚೂರು ಇಟ್ಯಾಲಿಕ್ಸ್ ಸ್ಟೈಲ್ಡ್ ಬರೀಲೆಕ್ಕ ಎಸ್ ನಂತ ಇಟ್ಯಾಲಿಕ್ ಸ್ಟೈಲ್ಡ್ ಬರೀಲೆಕ್ಕ ಅಂತ ಕ್ರಾಸ್ ಮಲ್ತು ಬರೆಯೋಡಪ್ಪ ಠ ಠ ಬರೆರೆ ದಾಲಭಂಗ ಇಜ್ಜಿ ಒಂಜಿ ಸೊನ್ನೆದ ಲೆಕ್ಕ ಬರೆದು ಮಧ್ಯದ ಒಂಜಿ ಚುಕ್ಕಿ ತೂವರ ಬಂಡ ಕನ್ನಡದ ಠಾತ ಲೆಕ್ಕನ ಬರ್ಕೊಂಡು ಮಿತ್ತು ಕೊಂಬು ಕೊರ್ರೆ ಇಜ್ಜಿ ಆತೆ ಡ ಡ ಅಕ್ಷರ ತೂವರೆ ಕನ್ನಡದ ಬಾ ಅಕ್ಷರದ ಲೆಕ್ಕನೆ ಮಧ್ಯದ ಗೀಟಿಡಿದು ಶುರು ಮಲ್ತದು ತಿರ್ತುಕೊನತದು ಕೂಡ ಮಧ್ಯದ ಗೀಟು ರೆಂಡು ಅಲ್ಪಡು ಬೊಕ್ಕ ಕೂಡ ಮಿತ್ತುಕೊನೋಡು ಸೊ ಬಾತ ಲೆಕ್ಕ ತೋಜುಡು ಢ ಢ ಲಾಂಚನೆ ಢಾತಲ ಬರೆದು ಲಾಸ್ಟ್ ಗೊಂಜಿ ಸುರುಳಿದ ಲೆಕ್ಕ ಬರ್ಕೊಂತೋಲೆ ಣ ಸುರುಳಿಡ್ದು ಸ್ಟಾರ್ಟ್ ಮಾಡ್ತದೆ ಎಮ್ಮದ ಲೆಕ್ಕ ಬರ್ತದೆ ಲಾಸ್ಟ್ದ ಗೀಟ್ ಮೂಚಿನ ಗೀಟಿಗೆ ಬತ್ತು ಸೇರೋಡು ಟ ಠ ಡ ಢ ಣ ತ ತ ಇಂಚ ಬರೆಯಿಡುತ್ತಲೆ ಎಮ್ಮದ ಲೆಕ್ಕ ತೋಜು
ಥ ಥ ಇಂಚ ಬರೆಪೇರು ಮಿತ್ ಸುರುಳಿ ಕೊರಡು. ದ ದ ಬರೆಪಿನಿ ಮೋಜಿ ಬರೆಯಲೆಕ್ಕ ಬರೆಯುವುದು. ಧ ದ ಬರೆಯರತೆ ಅವನೇ ಉಲ್ಟಾ ಮತ್ತು ಬರೆಪನು ಅವಳು ಮೂಜಿ ಕೊಂಬುಲ ಸುರುತ ಗೇಟಿಗೆ ಟಚ್ ಆಗುದು. ನಾ ದ ಅಕ್ಷರ ತಿರ್ಗಾಯಿಲೆಕ್ಕ ನಾ ಬರ್ಬಿಡು. ಆಂಡ ನೆಟ್ಟು ಮಧ್ಯದ ಗೇಟ್ ರಡ್ನೇ ಗೇಟಿಗೆ ಮಾತ್ರ ಟಚ್ ಆವಡು. ತೀರ್ಥ ಮುಟ್ಟ ಬರ್ರೆ ಬರಲಿ ಸರಿ, ಆಡೆ ಮುಟ್ಟ ಮಾತ್ರ ತೀರ್ಥ ಮುಟ್ಟ ಬರ್ರೆ ಬರಲಿ. ಥ ಥ ದ ಧ ನ. ಪ ಪಾ ಬರೆಪುನು ಕನ್ನಡದ ಗಾತ ಲೆಕ್ಕ ಅರ್ಧ ಬರೆದು ಅಡ್ಡ ಗೀಟ್ ಕೊನದ್ದು ಒಂಜಿ ಸರ್ತ ಗೀಟ್ ಕೊನ. ಫ ಫ ಪಾತ ಲೆಕ್ಕನೆ ಬರೆದು ಮಿತ್ತುಕೊನದ್ದು ಅಲ್ಲೊಂಜಿ ಸುರುಳಿದ ಲೆಕ್ಕ ಕೊರಡು. ಬಾ ಬರೆಪುನು ತಿರ್ತದಿಂಚೆ ಸ್ಟಾರ್ಟ್ ಮಾಡ್ತದ್ದು ಎಮ್ಮದ ಲೆಕ್ಕ ಬರ್ತದ್ದು ತೀರ್ತ್ಕೊಂಡದ್ದು ಅಡ್ಡಕ್ಕೆ ಇಟ್ಕೊಳತದ್ದು ಒಂಜಿ ಸರ್ತಾಗಿ ಇಟ್ಕೊಂಡು. ಎಮ್ಮದ ಲೆಕ್ಕ ಬರೆಯನಾಗ ಮಧ್ಯದ ಗೀಟ್ ರಡ್ನೇ ಗೀಟಿಗೆ ಮಾತ್ರ ತಾಗೋಡು ತೀರ್ಥ ಮುಟ್ಟ ಬರ್ರೆ ಬಲ್ಲೆ. ಭಾ ಭಾ ಬರೆಯನಾಗದಲ್ಲೇ ಗಾತ ಲೆಕ್ಕ ಬರೆದು ಅಡ್ಡ ಗೀಟ್ ಕುಡಜಿ ಮಲ್ಲ ಗಾತ ಲೆಕ್ಕ ಬರೆಯೋಡು. ಕನ್ನಡದ ಗಾತ ಲೆಕ್ಕ ಬರೆಯೋಡು ಸುರುತ ಗಾ ಬರೆಯನಾಗ ಮಧ್ಯದ ಗೀಟ್ರದ್ದು ಚೂರು ಮಿತ್ತು ಅಂಚನೆ ಒಜ್ಜಿನ ಗೀಟ್ರದ್ದು ಚೂರು ತಿರ್ತು ಪಂಡ ಒಜ್ಜಿನ ಬುಕ್ಕ ಮಧ್ಯದ ಗೀಟದ ಮಧ್ಯಡು ಬರೋಡು. ಮಾ ಮಾ ಬರೆಪುನು ರೆಡ್ ಬರೆಯಲೆಕ್ಕ ಓಮುಡು ಮಾ ಉಂಡುತ್ತಲೆ ಅವೇ ಮಾ. ರಡ್ಡನೆ ಮಧ್ಯದ ಗೀಟಿರದ ಸುರು ಮಲ್ತದ್ದು ತಿರ್ತು ಕೊನತದ್ದು ಒಂಜಿ ಅಡ್ಡ ಗೀಟ್ ಕೊನತದ್ದು ಕೂಡ ಮಧ್ಯದ ಗೀಟಿಗೆ ಎಂಡ್ ಮಲ್ಪೋಡು. ಪಾ ಫ ಬ ಭ ಮ. ಸೊಲ್ಮೆಲು ಅವರ್ಗೀಯ ವ್ಯಂಜಲನ ಎಸಳು ಮೂಜೆಟ್ಟಿಯನ್ನು ತೆರಿಪದು ಕೊರ್ಪೆ. ಎಸಳು ಮೂಜೆಕ್ಕೆ ಪೋರ್ದುಂಬು ಎಸಳು ರಡ್ಡೆತ್ತ ಪಾಟುನು ಎಡ್ಡೆ ಮಲ್ತು ಕಲ್ಪುಲೆ. ತುಳುನಾಡನ್ನು ಮೊಕ್ಕೆ ಮಲ್ಪುನ ನಿಕ್ಲಿಗೆ ಈ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಕೊರ್ಲೆ ಅಂಚನೆ ಮಾತೆರೆಗಳ ಶೇರ್ ಮಲ್ಪುಲೆ. ಮದಪಂದೆ ನಿಕ್ಲ ಅನಿಸಿಕೆ ಅಭಿಪ್ರಾಯలను ಕಾಮೆಂಟ್ಸ್ ಬಾಕ್ಸ್ಡ್ ಬರೆದು ಪಾಡ್ಲೆ. ಈ ವಿಡಿಯೋ ಪ್ರತಿಯೊರಿಯಗ್ಲ ಸೇರ್ಲೆಕ್ಕ ಮಲ್ತರಡ ಅವೇ ನಿಕ್ಲು ತುಳುನಾಡು ಕೊರ್ಪಿನ ಮಲ್ಲ ಗಿಫ್ಟ್. ಮಾತೆರೆಗ್ಲ ಒಡಲ್ ದಿಂಜಿನ ಸೊಲ್ಮೆಲ್. ಜೈ ತುಳುನಾಡು. ಸ್ಟೇ ಟ್ಯೂನ್. ಬಾಯ್ ಬಾಯ್.